ಶಿವಂ ತಂ ವಂದೇ ಸಾತ್ವಿಕಂ ಶಿವಂ. ಸೊಲ್ಮೇಲು ಯಾನೇರಂದು ಗೊತ್ತಾಯ್ಜ ಯಾನೆಲ ನಿಖಲಂಚೆನೆ ನಿಖಲ ಉಲಾಯ್ಡೆ ಎತ್ತಿನ ನಿಖಲ ಹೊಲ ಮನಸ್ಸತೆ ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಧರ್ಮೆತ್ತಿ ಮಣ್ಣು ಸತ್ಯದ ಸಾದಿ ನಾಗನಡೆ ಸರ್ಪಜಿಡೆ ಬಲಿಪಬಾಯಿದ ಕಣ್ಣು ಲೋಕ ದೊರ್ಮೆದ ಕಣ್ಣು ನಮ್ಮ ಈ ತುಳುವನಾಡು ಲೋಕ ಇಡಿಕ್ಕ ಪುಗಾರ್ತ ಪೈನಂಚಿನ ಊರು ಪಂಡಾವು ನಮ್ಮ ತುಳುವನಾಡತ್ತೆ. ಈ ತುಳುವನಾಡು ಅವೇತೆ ಜಾತಿ ಮತ ಕಲಿತುಂಡಲ್ಲ ಅವೇಟು ದೆರ್ತ್ ಲಕ್ಕದು ತೋಜಿ ನಾವು ನಮ್ಮ ಬಂಟ ಸಮಾಜ ಮಾತೃ ಪ್ರಧಾನ ಸಮಾಜ ಆದಿತ್ತಿನ ನಮ್ಮೇಟು ಮೂಲ ಕಟ್ಟು ಪಂಡ ಅವು ಅಳಿಯ ಕಟ್ಟು. ಈ ಅಳಿಯ ಕಟ್ಟು ಒಲ್ಪ ಬುಟ್ಟುಂಡು ಅಳಿಯ ಕಟ್ಟು ಎಂಚಾಂಡು ಪನ್ಪುನೇನು ನಿಕ್ಲೆಗೆ ಮಾತ ತೆರಿಪಾರೆ ಅನು ಈತ ಮಾತ ಗೊಂಬೆಲೇನು ಬತ್ತೊಂದು ಬೈದೆ ದೇ ಮೂಲುಂಡತೆ ಮಲ್ಲ ಜೀವದ ಬೊಂಬೆ ಅವು ದೇವಪಾಂಡ್ಯನ್ ಬಾರ್ಕೂರ ಪೇಂಟೆಡ್ ಕಪ್ಪಲ್ ಕಟ್ಟದೆ ಬೇರೆ ಮಲ್ತೊಂದಿತ್ತಿನಾರು ಅವು ಬಿಟ್ಲೆ ಯಾರನ್ನ ಬೇಲದ ವಿಚಾರ ನಮಗ ಬರ್ಚಿ ಆಂಡ ಊರುಡುವರಿ ಪಣವುದ ಎತ್ತೆಂಡ ಊರು ದಗ್ಲೆಗೆ ಎಂಚ ಸಗಾಯ ಮಲ್ಪೊಲಿ ಊರು ನೆಂಚ ಬೆಳಗಾವಲಿ ಪಣ್ಪುನೇನು ಆ ಪಾತ್ರ ಕೊರ್ಪುನ ಸಂದೇಶ ನಮ್ಮ ತೆರಿಯೋ ನೋಡು. ಓ ಮೂಲೋರ್ತಿಲ್ಲೇರ್ತೂಲೆ ಅವು ಶಿವದೇವಿಂದು ದೇವಪಾಂಡ್ಯರ್ನ ಕೈಪರ್ತಿನಾರು ದಾದ ಮಲ್ಪುನಿ ಪಲ್ಲೆಗೆ ದೇವಪಾಂಡ್ಯರ್ನ ಗುಣಕ್ಕೆ ಸರಿ ವಿರುದ್ಧ ರಿವಾಜದ ಪುಂಜವು ಎನ್ನ ಎಂಕು ಬೋಡಾದು ಎನ್ನ ಜೋಕುಲ್ನ ಎನ್ನ ಗಂಟು ಎನ್ನ ಬದುಕು ಎನ್ನ ಆಸ್ತಿ ಎನ್ನ ಬತ್ತೆ ಎನ್ನ ಬಂಗಾರ ಬಂಡದೆ ಬಾಯಿ ಬುಡ್ನ ತಂದೆ ತಾನಾದು ಕೈ ನೀರ್ದು ಕೊರಂದೆ ತನ್ನ ಕಂಡನೆಗ್ಲ ಕೊರ್ರೆ ಬುಡಂದೆ ಗಂಟು ಗಂಟು ಕಟ್ಟದಿ ಉಡು ಪನ್ಪುನಂಚಿನ ಮನಸ್ಸುದ ಪುಂಜವು ಅರೆಗೆ ದಾದಂಡು ಕತೆಡು ತೂಕ ಇತ್ತೆಲ್ಲ ಅಂಚಿನ ಪುಂಜನಕ್ಲು ಮಸ್ತ್ ಜನ ಉಲ್ಲೇರು. ಓ ಅವಳು ಕುಲುದೆರತೆ ಆರು ಬಲ್ಯಾಯರು ಅಪಾದಗಾದ ಕಾಲೋಡು ಒಂತ ಮರ್ದಮನ್ ಪೆರೆ ಗೊತ್ತಿತ್ತು ಒಂತ ಕವಡೆ ದೀರ್ಘ ಇರಲ ಗೊತ್ತಿತ್ತು ಅವು ಮಾತ್ರ ಜನಕ್ಲೇನ ಮನಸ್ಸದ ಭ್ರಾಂತಿ ಗೊತ್ತಿತ್ತು ತನ್ಕ ಬೋಡ ಇಲ್ಲಕ ತನ್ನ ಗಂಟದಿಂದ ಅವು ನಂಚಿನ ಬುದ್ಧಿ ಅರೆಗೆ ತೆರೆದಿತ್ತು ಜನಕ್ಲೇನು ಮಂಗೆ ಮಲ್ತದ ಕಾಸು ಮಲ್ಪನ ಬುದ್ಧಿಲ ಆರೆಗೆ ತೆರೆದಿತ್ತು. ಆ ಕಾಲೋಡುವರೆಗೆ ಒಂಜಿ ಮರ್ಯಾದಿದ ಸ್ಥಾನ ಎತ್ತಿನ ಹಿಡ್ದವರ ಅರೆ ನೀವು ಪೀಠ ಹುಡುಗುಲ್ಲಾದೀನಿ ಓ ಅವಳು ಎತ್ತರಡು ನಿಂತದನು ತುಲೆಗೆ ಅವು ಕಟುಕೆ ಪನ್ಪುನ ಹಿಡ್ದಿಲ್ಲ ಆ ಕಾಲದ ಮೌಢ್ಯ ನಂಬಿಕೆ ಎಂದು ಪನೋಲಿ ನಮ್ಮ ಮೌಢ್ಯದ ಪರಮಾವಧಿ ಆದಿತ್ತು ನಾವು ಆ ಕಾಲಡು ಒವ್ವೇ ಪೂಜೆ ಮನ್ಪುಂಡಲ ಬಲಿ ಕೊರೊಂದಿತ್ತೇರು ಅವು ಕೋರಿಯಾದುಪ್ಪು ಕುರಿಯಾದುಪ್ಪು ಏಡಾದುಪ್ಪು ಪಂಜಿಯಾದುಪ್ಪು ಎರುವ ಅತ್ತನ ನರಬಲಿಯೇ ಆದುಪ್ಪು ಅಂಚಿನ ಮಾತ ಬಲಿ ಕೊರೊಂದಿತ್ತೇರು ಆಯಗೈತ ಲೆಕ್ಕೆಜ್ಜಿ ಕತ್ತಿದೇರ್ತೆ ತರೆ ಕಡ್ತೆ ಓ ಮೂಲು ಕುಲ್ಲುದೇರತೆ ಮುಕುಲು ಗೋಂದೋಲ್ನಲಿಕ್ಕೆ ದಕ್ಕಲು ಬಾರ್ಕೂರ ಪೇಂಟೆಡ್ ಊರ ಮಾರಿಗಿಡ ಪೆರೆ ಅರಿಷ್ಟ ಕರಿ ಪೆರೆ ಗೋಂದೋಲ್ನಲಿಕ್ಕೆ ನಲಿತೊಂದಿತ್ತೇರು ಅವು ನಲಿತೊಂದಿನಿ ಬೇತಕ್ಲಾಂಡಲ ನಲಿಪೊಂದಿತ್ತಿನಿ ಬಂಡ್ರಿ ನಕಲು ಅಂಚಾದು ಬಾರ್ಕೂರ ಪೇಂಟೆಡೆ ಅಪರೂಪಾದಿಂತಿನ ಗೋಂದೋಲು ನಲಿಕೆ ನಲಿಪೆರೆ ಮುಕುಲು ತಯಾರಾದು ಕುಲ್ಲುದೇರು ಪೊರ್ತುಗಾರಿಪುನ ಸರಿಯತ್ತು ಎಂದು ತೋಜುಂಡು ದಾಯ ಪಂಡ ಭೂತಾಳ ಪಾಂಡ್ಯನ ಕತೆಗೋಸ್ಕರ ನನಲಾತು ಬೊಂಬೆಲೆ ನಿಖಲೆ ಕಾತೊಂದುಲ್ಲ ಅಂಚಾದು ಯಾನೇ ಪಾತೆರ್ನ ಸರಿಯತ್ತು ಎಂದು ತೋಜುಂಡು ಯಾನು ನನ್ನ ನಿಖಲ ಉಲೈ ಸೇರುವೆ ಈ ಬೊಂಬೆಲೆಗೆ ಮಾತ ಜೀವಗೊರು
ಮೆದುಕುಜಿ ಒಂಜಿ ಪಜೆ ಮೆದುಕುಜಿ ದಿನ ನಾಲು ಕರೆಂಟ್ ಐನನೆ ದಿನದ ಸೂರ್ಯ ನೀರು ಬೂರ್ಯರಾಂಡು ನನ ಎದ್ದು ಎಡ್ದು ಸಾಧ್ಯ ಜುಲ್ಲಾಯ ವೇಣುಗುದಲ್ಲೊಂದು ವಿಚಾರ ಮಾಡ್ಕೊಡೋದಿಲ್ಲ ಭಿನ್ನ ಅಯ್ಯೋ ದೈವನೇ ತುಲಾನಾದ ಮೂಡು ಉಗಾಗ ಎಂದಿನ ಸಂಗತಿ ನಾನು ನಾನೇ ಬಂದ್ಬಿಟ್ಟಿದ್ದೆ ಒಳ್ಳೆಗೆ ಎದಗಪ್ಪಡೆ ಒತ್ತು ನಲ್ಲ ಮೀರೀಜಿ ಹೊರತು ಬಣ್ಣಗ ತುಲಾತಿಗೆ ಚಾವಂದು ಹೋಗ್ಬಿಡು ನಮ್ಮ ಎನ್ನ ಜ್ಞಾನವು ಎನ್ನ ವಿಚಾರ ಬರೋದುಂಡು ಸಾರ ಕಾಡಲ್ಲಿ ಕಟ್ಟಲು ಹೋಯ್ಪಾಯರು ಸಾರ ಕುದುರೆ ಕಟ್ಟಲು ಹೋಯ್ಪಾಯರು ಸಾರ ಜನ ಮಾಡಿದ ಹೋಯ್ತಲ್ಲ ಕಪ್ಪಲ ಬಿದುಗುಜಿ ನರ ಮಾಡಿದ ಪ್ರಯತ್ನ ಮಲ್ಲ ಪ್ರಯತ್ನ ಒಂದು ದೈವ ಶಕ್ತಿದ ಉಂಡು ಬಂದು ಎನ್ನ ಗೋಚಾರವು ಬರೋದುಂಡು ಆವರಿಳಿದಿ ಮರಿ ಮುಟ್ಟ ಆ ಮೂಲೆಡಿದಿ ಮೂಲೆ ಮುಟ್ಟ ಇಡೀ ತುಳುನಾಡು ಈ ಬಾರ್ಕೂರದ ಪೇಂಟೆ ಕೊಂಡ ಮಾವಲ್ಲ ಮುಗರ್ತದ ಬೇರದ ಪೇಂಟೆ ತಿರುಗಿ ತಿಳಿದು ಅವಳು ಈ ದೇವ ಬಂಡಿ ಕಪ್ಪಲ್ ಕಟ್ಟಾದ ಬೇರ ಮಂತ್ರ ಬಂದು ಮುಗರ್ತ ಪಡೆಯಿದಾಯಿ ಮಾತ್ರ ಅರಬಿ ದೇಶದಲ್ಲಿ ಕಪ್ಪಲ ಕಟ್ಟಾಯನೆ ಏರು ಅವು ಯಾನು ಚಿಂತು ಎಂದಿಟ್ಟು ಎನ್ನ ಇಷ್ಟೇ ನಾರಾಯಣ ಬನ್ಪೆ ನಮ್ಮ ಮುಖರಿಗೆ ಸುಂಕ ಬಾಡಾಯಿ ಗಾಯಕರು ಅವನೇ ಒಂಜಿ ಕಪ್ಪಲ ಕಟ್ಟಾಗ ಆ ಒಂದು ಬಟ್ಟೆ ಹೆಂಗ ಹನ್ನೊಂದು ತೋಜನು ಮಾವಲ್ಲ ಕಾಡು ಹೋಯೆ ಕತ್ತಲದ ಕಾಡು ಎಡ್ಡೆ ಮೋಪದ ಮರಂತುಯೆ ಕಡ್ಪಾದ ಕನತೆ ಆಚಾರಿ ಚಾಕಿದ ಕಲೆ ಸೇರಾದು ಭಾರಿ ಬುರ್ಲದ ಕಪ್ಪಲ್ ಕಟ್ಟಾಯಿ ಅಂಚಿನ ಕಪ್ಪಲಿಗೆ ನರಕ್ಕೆ ಸರಂಜಾಂಬಲಿನ ಊರದಿಂಜಾದಾಡು ಎಡ್ಡೆ ಪಲ್ಲೆ ಎಣ್ಣೆಗಳಿಗೆ ಎಡ್ಡೆ ಕೊಟ್ಟು ಕಪ್ಪಲು ನೂದರದ ಬೀದಿನ ಪೂಜೆ ಮಲ್ಪಡೆಯಾನು ಕುರ್ಕರ್ರೆ ಏಕೆ ಸಾಧಿದು ವಜುಜೆ ರಾಜ ಮಲ್ಪಡಿ ಎತ್ತಗೆ ಪಡೆ ನಂಗೆ ವಿಷಯ ತಿಳ್ಪಣ ಚಿಂತನ ಬಲ್ಲೇರು ನಮ್ಮ ಉರುಡುಲೇರು ಆಡಕ್ಕೆ ಓಡಾಡ ವಿಚಾರ ಬಂದು ಬಲ್ಲೇರು ಎಂತ ದುಮ್ಮು ವಿರದು ವಚ್ಚಿ ಬಲ್ಲೇರು ರಟ್ಟಿ ಜನ ಪಾಲು ಕೇನಿಯರ ಹಿಂದೆ
ಮನಸ್ಸು ಬರ್ಪೋಜಿ ಅಂಡಕ್ಕೇನಂದೆ ದಾನೆ ಬರ್ಕೊಡಿ రెండు బాలేలే కొంచెం బాలేని ఎక్కువ కొరపారా ಸರಂಗಡಿ ಬಾಲೆని వెంగాయరి ಬಿರಜಾರಿಯರಿ ಇತ್ಯಾದಿ ಹೆಚ್ಚಿನ ಮಲ್ಕೊಡು ತಾನೇ ಮಲ್ಕೊಡು ಅಣ್ಣ ಅಣ್ಣ ಏನಡಕ್ಕೇನು ಅಣ್ಣ ಈ ದೇವ ಪಾಂಡೆ ಇನಿ ಉಂಟ ಕೈ ಏರಿದು ಕೊಡ್ತಾನೆ ಕೈ ನಮ್ಮ ಇಂಟೆಗೆ ಊರ್ದ ಇಂಟೆಗೆ ಕೊಡೋದು ಅಯ್ಯೋ ತಿರುಗಿದು పోయారే అక్కడ అండ్ల దారే మల్పే అకులు ఎంత పలికి తయారావేరు దాయ తయారయ్యేరు దానే మల్పడి అయ్యో సోతు పోయేనే నర పలికి ఏరేనే కనవడు మస్తు కనవడు దైవనే ఎంగ పర్తన అయ్యో ಜ್ಞಾನದಾಯ ಯೋಚನೆ ಮಲ್ಕೊಡು ಎಂಗಿ 7 ಜನ ಆ 7 ಜನಕ್ಕೆ ಒರಿಯನಾದ ಬಲಿ ಗುರಿಯಂತ ಹೋದರ ಎಲ್ಲ ಕಪ್ಪಲ್ಲಿ ನೀರಿಗೆ ಕೊಡು ಊರದಾಗಲೇ ಗಿಟ್ಟ ನೆಡ್ದಿ ಬಿತ್ತಿ ಎಂಕದಾದ ಬೋಡು ಅಣ್ಣ ಎನ್ನ ಬಡಿ ಶಿವದೇವಿಡ ಅನ್ನೋದು ಪಾತ್ರಕ್ಕೆ ಮಚ್ಚ ದೇವಿ ಶಿವದೇವಿ ಇತ್ತದಿಂದ ಗಂಡನ ಬಗೆಯಾದ ಪ್ರಶ್ನೆ ಇನಿ ಇಡೀ ಊರು ದಿಕ್ಕೆಂದು ತುಂಬುತ್ತುಂದಾಂಡ ಅವು ಯಾರು ಅಂಚಿತ್ತು ಯಾರು ಇನಿ ಕಪ್ಪಲ್ ನೀರು ಕಪ್ಪ ಇಂಚನೆ ಉತ್ತಿ ಎಂದಂಡ ಜನಕುಲು ಎಲ್ಲ ಮೋನಿಗೆ ಗಂಡನ ಮಾನ ಪ್ರಾಣ ಉರಿಪು ನಗಿದ್ದ ಕೈ ಎಂಚ ಮಲ್ಪುಡಿ ಮಲ್ಲಿ ಎಂಚ ಮಲ್ಪುಡಿ ಆ ಜೋಕುಲೇಡಿ ಅಯ್ಯೋ ಬಾಲೆಲೆ ಯಾನ್ ಎಂಚ ಮಲ್ಪುಡಿ ಮಗ ಎಂಚ ಮಲ್ಪುಡಿ ಅಯ್ಯೋ 7 ಜನಟ್ಟಿ ಒಂಜಿ ಬಾಲೆನೆ ಬಲಿಕೆ ತಯಾರು ಮಲ್ಪು ಈ ದೇವ ಪಾಂಡ್ಯ ಪಾತಿರದ್ದು ಇಲ್ಲ ಇಲ್ಲೇ ಈ ಕಾರ್ ಬಿದೈತಿ ಒಂದಿಲ್ಲ ಇಲ್ಲದ ಬಿದಾಯಿ ಕಾರ್ ನೀವು ನಾವು ಒಬ್ಬನೇ ಒಂಜಿ ಪಾತಿರ ಮದ್ವೆಗೇನು ನಿನಿ ಬಿದಾಯಿ ಹೋಯಂದಣ್ಣ ನಿಕ್ಕಲ ಎಂಕಲ ಇಂತಲ ಸಂಬಂಧ ಇಡೇರಿ ಕಡಿನಿಂದ ನಡೀತು ಪನೊಂದೇ ಅಲ್ಲೇ ಈ ದುಮ್ಮು ಹೋಂದೇ ಉಳ್ಳ ಜೋಗುಲಿನ ಅರಂಡದ ಮಧ್ಯ ಬಂಗಾರ ಬಣವು ಮಾತ ಗಟ್ಟು ಗಟ್ಟಿ ಹೋಗುದಿಲ್ಲ ಹೋ ಅಣ್ಣ ಒಂಜಿ ಮಾತಿನ ಮನ್ಪನೇನೆ ಕುದಿಲ್ಲ ನಾನ ಈ ಬರಿ ಕಮ್ಮಿನಿ ತರೆ ಮಾಡಿಯಣ ಇನ್ನ ತರೆನೆ ಕರ್ತದೆ ಚೇಡಿದಲ್ಲ ಗದಣ್ಣ ಇನ್ನ ಕೇರಣ ಪಡ ಸಡಿಟ್ಟು ನಾನೇ ಮಾಡ್ತೀನಿ ಎನ್ನ ಗುರು ಒಂದು ಬರ್ತೇನೆ ಎಲ್ಲ ಬಡಿ ಬಾಲೆಲ್ಲದು ಬರ್ತೇನೆ ಎಲ್ಲ
ತಿರನು ದಂಡದಪ್ಪ ಇತ್ತ ದಾನೆ ಮಲ್ಪಡಿಯ ದಾನೆ ಮಲ್ಪಡಿ ಊರ್ದ ಕಲಿನ ಎಂಚ ಒರಿತು ನೋಡಿಯ ಆಕಾಶನೇ ತಿರ್ದು ಹೋರಾಡು ಭೂಮಿ ಓಡಿವಾಡು ನೀರು ಉರ್ಕರ್ದು ಹೊರಡು ಯಾನು போடிய ಈ ದೇವ ಪಾಂಡ್ಯ ಏನೇನು ಪಟ್ಟದು ಈ ತುಳುನಾಡು ಇಡೀಕ್ಕೆ ಯಾನು ತೆರಿಪವ ಏರ್ಲ ಮುಡ್ಚಿ ಎಂಗೇರ ಸಗಾಯಲ ಮುಡ್ಚಿ ಎನ್ನ ಪ್ರಯತ್ನ ಯಾನು ಯಾರು ಜನನಿ ಅನೇಕ ತಲೆ ಕಟ್ಕೊಂಡೆಲ್ಲ ಆ ಕುಂದೋದರ ದೈವ ಶಾಂತಾಂಬೆ ಊರುಗೆಟ್ಟೆ ಬಿಡು ಅಯ್ಯೋ ಈ ಒಂದು ಬರ್ತದ ಅಯ್ಯೋ ಬಾಲೆ ಎನ್ನ ಸ್ಥಿತಿ ತೂಗಡೆ ಈಲ ಬರ್ತದ ಸಂತೋಷ ಊಟು ಬಾವೆ ನರಬಲಿಗೆ ಆ ನರಬಲಿಗೆ ಈ ಊರು ಏರ್ಲ ಇಚ್ಚಿ ಬಂದ ಭಾವನೆ ಈರೇ ಬಲಿ ಕೊರಿಯರ ತಯಾರು ಮಾಡ್ತಾರೆ ಅಯ್ಯೋ ಬಾವೆ ಒಂದು ವೇಳೆ ಈರೇ ಬಲಿ ಕೊರಿಯರ ದಂಡ ಇರೇಡಿ ನಂಬುದಿದ್ದರೆ ಈ ಊರದ ಜನಗಳಿಗೆ ಗತಿ ತಾನೇ ಬಾವೆರೆ ಓಡಿಡೆ ಬಾವೆರೆ ಓಡಿಡೆ ಅಕ್ಕಿಗೆ ರೆಕ್ಕಿದ ಬಲಕ್ಕೆ ಬಾವಗೆ ಬಾವನ ಮನಕ್ಕೆ ಓಕೆದ ಮಗೆಯಿನ ಈ ಜಯಪಾಂಡ್ಯನೇ ಸಂತೋಷಡು ನರಬಲಿಗೆ ತಯಾರು ಅಯ್ಯೋ ಎಲ್ಲ ಕುಟುಂಬದ ನೇನಿಯಾದ ಬಲಿ ತರೋಣ ಅಯ್ಯೋ
ಬಲಿಗೆ ಎನ್ನಗ ಏರ್ಲ ಇಚ್ಚಿದು ಬರ್ಪುನ ವಂಚಿ ವೆತ್ತೆಡುಪ್ಪುನಗ ಎನ್ನ ಮಗನ ಸಂತೋಷ ಬಲಿಗೆ ತಯಾರು ಮಾಡ್ತೆ ರಾಜಧರ್ಮ ಪಾಲಿಸುವವರಿಗಿನ ಕರ್ತವ್ಯ ಮನಸ್ಸಿನ ಕರ್ಲದ ಬೇರೆ ಪರಿಕದೀದಿ ಈ ಬಾಲನೆ ಬಲಿಗೆ ತಯಾರು ಮಾಡ್ಕೊರಿಯೆ ಸ್ವಾರ್ಥನೆ ತಿಂಗಿನ ಈ ಲೋಕಡು ಅಪ್ಪೆ ಮಗೆ ಬರ್ಪುನ ಮಮಕಾರಡು ಪುರ ಈ ಲೋಕಡು ಇನಿ ಏಕಲ ಒಡಿಗೆ ಮಗೆ ಜಯ ಪಾಂಡ್ಯನ ಸಂತೋಷಡು ಬಲಿಗೆ ತಯಾರು ಮಾಡ್ತದೆ ಇಚ್ಚಿನ ಬಾಲಿನ ಪಡೆ ನಂಚಿನ ಏಯ್ ಅಪ್ಪೆಮ್ಮೆ ಪುಣ್ಯ ಮಲ್ಪರೆ ಏತು ಪುಣ್ಯ ಮಲ್ದಂಗ ಪಡೆಯರ ಸಾಧ್ಯ ಇಚ್ಚಿನ ಬಾಲಿನ ಪಡೆ ನಂಚಿನ ಆ ಭೂಮಿಯಪ್ಪೆ ಪವಿತ್ರವಾದ ಭೂಮಿಯಪ್ಪೆ ಇನಿ ಧನ್ಯಲಾದ ಪಯಲೆ ಇನಿ ಮಾಮಿ 60 ಸಮ್ಮಲೆ ಕಂಠೆಯನ್ನ ಕಾಲಡು ಸಮ್ಮನೆಗೆ ಬೋಡಾದು ತನ್ನ ಈ ಜೀವನ ನರ ಬಲಿಗೆ ತಯಾರಾದ ಕೊರ್ನಂಚಿನ ಈ ಜಯಮಾಂಡ್ಯ ಲೋಕಗೂ ಆದರ್ಶವಾದ ಉಪ್ಪುದು ನನ್ನ ಸೂರ್ಯ ಚಂದ್ರರಾದ ಉತ್ತರಾಡೆ ಬಿಟ್ಟ ಇವನ ಪುದರ ಬೆಳಗಡು ಬಂದಿದೆ ಆಶೀರ್ವಾದ ಮಾಡ್ತದೆ ಎನ್ನ ಮಗನು ಸಂತೋಷಡು ಬಲಿಕೆ ತಯಾರು ಮಾಡ್ತದೆ ಒಪ್ಪಿಸಾಗಿಲ್ಲ ದೇವಪಾಂಡ್ಯ ಭಯಮನ್ಪಡ ಅಭೇದ ಮೂಲ್ಯ ಕೊರ್ಪೆ ಮಾಮಲ್ಲ ಮಣ್ಣತ್ತ ಈ ನಮ್ಮ ತುಳುನಾಡು ಮಾಮಲ್ಲ ದೈವ ಅನ್ಕೊಂಡೋದರ ದೈವ ಪಡ್ಡಾಯ ಪರಿಬಾಕಿಲ್ದೆ ನನ್ನ ಮೈ ಸಂದಾಯ ಎಂದು ನಮ್ಮೊಂದು ಬೈದರು ನಂಬು ನಾಕ್ಲಿಗೆ ಇಂಬು ಕೊರ್ಪೆ ಮಾಮಲ್ಲ ಮರಟ ಆವಾಸಾದಿತ್ತನ ದೈವಯಾನು ಹೌದಪ್ಪನೆ ನಿಖಿಲು ಕರ್ತಿನ ಮರಟ ಇನಿ ಕುಂಡೋದರ ದೈವ ದಾಯನರ ಬಳಿಕೇಂಡೆ ಕೋಟಿ ಕೋಟಿ ಜೀವರಾಶಿಗಳಿಗೆ ಜೀವ ಕೊರ್ಪಿನ ಭೂಮಿ ದಪ್ಪಿನ ಬಂಜಿ ತೆಗುಪ್ಪುವಾರು ಕಾಡು ನಿತ್ತಿ ಮರಮಟ್ಟು ಕಡುಪುವಾರು ಸುದನ ತಿರ್ಗಾವರು ಉಂಡಿ ಮಂತಿ ಸೃಷ್ಟಿಗೆ ಅಪಚಾರ ಮಂತಿನಕ್ಲಿಗೆ ಮಾಯಡ ಮಣ್ಣು ತಿನ್ಪಾವೆ ಕುಲ್ದಿಪೀಠದ ಕಾರ್ಯಕರ್ತದ ದೊಂಕುದು ಪಾತಾಳ ಸೇರ್ಸಾವೆ ದೇವಪಾಂಡ್ಯ ಇನಿ ನರಬಲಿಕೆ ತಯಾರಾದುತ್ತದ ಸಂತೋಷಾಂಡು ಅನೇಕ ಸಂತೋಷಾಂಡು ಹೌದಪ್ಪನ ಇನಿ ವೀರಪಾಂಡ್ಯ ಅರಸುಲಗೆ ಸತ್ಯಾವತಿ ದೇವಿಗೆ ಜಯಪಾಂಡ್ಯಕ್ಕೆ ಜಯ ಕೈ ಸೇರುಡು
ಏರ್ಲಾಯ್ಜಂದಿ ಕಾಲಗೂ ಕಡೆಕಾಂಡಲ ನಿನ್ನ 60 ನಿನ್ನ ಕೈಪತ್ತಿಯೇ ಜಯಪಾಂಡ್ಯ ದುಂಬುಗು ಭೂತಾಳ ಪಾಂಡ ಅರಸುವಾದು ಅರಸೊತ್ತಿಗಡಿ ಮೆರೆಯೋಡು ನಿನ್ನ ಆಸ್ತಿ ಪಾಸ್ತಿ ಭೂತಾಳ ಪಾಂಡ್ಯನ ಕೈ ಸೇರಡು ಇನ್ನಿರ್ದು ಪಕ್ಕ ಪೊಸ ಕಟ್ಟು ಅಳಿಯ ಕಟ್ಟು ಸಮ್ಮಲೇರುವತ್ತನ ಕಟ್ಟ ಅದು ನಿತ್ತ ಆಕಾಶ ತೀರ್ತು ಭೂಮಿ ಅಪ್ಪೆ ಇತ್ತದು ಸೂರ್ಯಚಂದ್ರ ಇತ್ತಿನಾತು ದಿನ ಮೆರೆಯೊತ್ತು ಬರಡು ದೇವಪಾಂಡ್ಯ ಸತ್ಯದ ಮಣ್ಣೊಂದು ಸತ್ಯದ ದೈವಯಾನು ಸತ್ಯದ ನುಡಿಯವು ಮಾಜಂದಿ ಬರವು ಪಂಡಿಪಾತರ ಒರಿಯೋಡು ಬಾಳೆದ ಕಿನ್ನಿ ಬಿರಲಿನ ಕೊನಪಾವು ನೆತ್ತರ ತರ್ಪಣೆ ಕೋರು ಸಂತೋಷ ಸ್ವೀಕಾರ ಮಣಪುವ ದೇವಪಾಂಡ್ಯ ಮಿತನಾರಾಯಣ ಕಟಾಕ್ಷರ್ದುಲ ಪಂಚಲಿಂಗೇಶ್ವರ ಪುರ್ಪದ ಫಲಾರ್ದುಲ ಈ ಮಣ್ಣದ ಕಲಾನಿಧಿ ಇರ್ದಿಲ್ಲ ನಿಖಿಲ ಗುರು ಹಿರಿಯರ ಮಂತ್ರ ಪುಣ್ಯದ ಫಲಾರ್ದುಲ ನಿಖಿಲ ಜಾಗೆ ಜಾಗೆ ಗುತ್ತು ಗುತ್ತು ಕಂಜಿ ಕೈಕಾಂಜಿ ಜೋಕಳು ಬಾಳೆ ಬುಳೆ ಸಳೆಕಳು ಬರ್ಪಿಂಚಿ ದುರ್ತೋಣ ತೊರ್ತು ದಕ್ಕಾದು ಕೊರ್ದು ಅಪಕೀರ್ತಿನ ಕಳೆದು ಕೀರ್ತಿ ಉಂಡುಗೆ ಅಂದು ಪನ್ಪಾದು ಕೊರ್ಪೆ ಈ ಮೈ ಸಂದಾಯ ದೈವ ಉಳ್ಳೆಂದು ನಂಬೋಣಿ ಮಾಯದ ಸಾಧಿಪತ್ವೇ ಮಾಯದ ಸಾಧಿಪತ್ವೇ ಮಾಯದ ಸಾಧಿಪತ್ವೇ ಎನ್ನ ಕುಟುಂಬ ಸತ್ತು ಹೂವುಂಡು ಅವನ ಪೂರ ಈ ಜಯಪಾಂಡ್ಯಗ ನಾನು ದಾರಮೈತು ಕೊರ್ಪೆ ಇರಿದು ಬೊಕ್ಕ ಈ ತುಳುನಾಡು ಅಳಿಯ ಕಟ್ಟಿ ಉಂಡಾಪುಡು ಈ ಕಟ್ಟಿ ಅನೇಕ ವರ್ಷ ಸಾರ ವರ್ಷ ಅಂಚನೆ ಬೆಳಗೊಂದು ಬೋಡು ಏನದ ಭೂತಾಳ ಪಾಂಡಿ ಎಂದು ಪನ್ಪನ ಪುದರ್ಡೆ ಬೆಳಗಡೆ ಮಾತೆರಿಗೆಲ್ಲ ದೇವರೆಡ್ಡೆ ಮಲ್ಪಾಡು Sel Melo.